ಕೈಲಾಸಮಲೆ ತರಟಿ ಶಿವಗೌರಿನ ಸವಿಮೋಕೆ ಮುಜಿಲೋಕ ಕೊಂಡಾಡುನ ಕೈಲಾಸಮಲೆ ತರಟಿ ಶಿವಗೌರಿನ ಸವಿಮೋಕೆ ಮುಜಿಲೋಕ ಕೊಂಡಾಡುನ ವಾಮಾಯುನ ಸಿರಿಪೂವನ ಕಡದಾಂತಿ ಕಡಲಾದು ದಿನ ಪರಪುನ ಭಕ್ತಿನ ಶಿವ ಬಾಳೆಗಾನಂದ ಕೈ ಭಕ್ತಿನ ಒಲ್ಲ ಉಡತ ನಡತೆ ಆ ತಿಲಿಕೆ ಮೌನ ನಿಲಿಗೆ ಈ ಜಾಗ ಕಟ್ಟದ ಪ್ರದೇಶ ಏತು ಪೊಲ್ಲ ಕಂಟದ ಊರು ಮದಿಮಾಳು ಪೊಮ್ಮಗೆ ಪ್ರಕೃತಿಯಪ್ಪೆ ಪಚ್ಚ ಸೀರೆ ತುತುಗಲಾ ಪಂಪಿನ ಈ ಸಿರದ ದೃಶ್ಯ ದಾರಿ ನಿಲಿಕ್ಕೆ ಜಿಂಜಿದುಪ್ಪನ ಕೆಂದಾಳಿಕೊಂಡರು ತೋಟ ನಿಲಿಕ್ಕೆ ಕಾಯಿ ಕಜಿಪುಳು ಬೇಗ ಬೇಗ ನನ್ನದ ಪರಂದಿಳು ಆಯ್ತ ಕೈ ತಳ್ಳಿ ತೋಡೊಮ್ಮೆ ಪರತೊಂದುಪ್ಪನ ಸಿರಿ ನೀರ್ದ ಪೊಲ್ಲು ಅಂದೆ ಮಾಯದ ರಾಜ್ಯೊಡ್ದು ಬೈದಿನ ಯಾನೆ ನರಮಾನಿ ರಾಜ್ಯದ ಪೊಲ್ಲುದು ಮಲ್ಲಾಗುತ್ತದೆ ದೇವರನ ಪಾತೆರ ಪ್ರಕಾರ ಯಾನಿ ಭೂಮಿಗೆ ಜೈದಿನಿ ದೈವ ಸ್ವರೂಪಿಯಾದ ಧರ್ಮನ ರಕ್ಷಣವಂತುನಕ್ಲೆನ ಕಾತೊಂದು ಧರ್ಮ ದಷ್ಟದ ನೆನಪುನಕ್ಲೆನವಿತ್ತೆ ಎನ್ನ ಬಿಟ್ಟಿರದಿ ಒಂದು ಜನಮಾನಿಲೆನ ರಕ್ಷಣೆ ಮಂತ್ರೆ ಅಂಡ ನರಮಾನಿಲೆನ ಕೈಟೆ ಬಾರಣದ ತರು ಪಂಪಿನ ಪಾತೆರಲ್ಲ ಕುಲು ಪಂತೆರೆ ಇಂಕಿತ್ತೆ ಪಡವುಲ ಒಂದುಂಟು ಉಡಗಿ ಗೋಪಿನಿ ಎರಡ ಬಾರದಕ್ಕೆನ್ನು ಎನ್ನ ತೆಟ್ಟಿಗೆ ಜನಸಂಕುಲ ಇತ್ತಿನ ಪೊಲ್ಲುದ ಜಾಗೆ ಗೋಚರ ಒಂದುಂಡು ನನ್ನ ತಡೆಮಂತರ ಬಲ್ಲಿ ಅಡಗೆ ಬಿದಡುವೆ
ಅತ್ಯ ದಾದ ಕುಲ್ಲೊಂದು ಪಟ್ಟಂಗ ಪಾಡ್ನು ಬಾಬು ತೋಟ ನಿಲ್ಕೆ ತಾರೆಡು ಬೊಂಡ ತಮ್ಮೇಲೆ ಒಂದುಂಡು ಮಂಗೆರ್ಲು ಪೂರ ತಿಂದದು ಹಾಳು ಮಲ್ದುಂಟು ಇನಿ ಪೂರ ಬೊಂಡದೆತ್ತದು ಜಾಲಿಡ ರಾಶಿ ಪಾಡೋಡ್ದಾನ ಅಂಚನೆ ನಟ್ಟಿದ ಕಂಡೊಡಿತ್ತಿನ ತೌತೆ ಕೆಮ್ಮುಡೆ ಪೂರ ಕೊಯ್ದು ಜಾಲಿಡು ಪಾಡೋಡು ಅಲ್ಲ ಇದೇಟ್ ಪೆತ್ತಾರದೊಂದುಂಡು ಬಲ್ಲೆ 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 ಅಕ್ಕ ಕೆಂಪು ಕಾಜಿ ಪಚ್ಚೆ ಕಾಜಿ ಕುಪ್ಪಿದ ಕಾಜಿ ಬಾರಿ ಕಮ್ಮಿ ಗಿರೆಗೂ ಕೊರೊಂದಲ್ಲೇ ಬಲ್ಲೆ ಬಲ್ಲೆ ಬೇಗ ಬಲ್ಲೆ காஜி மாறின பொண்ணு అలే నడకెడి అలే మదిప్పుడు దాదనాశక్తి ఆలు మారిన కుప్పిన కాజి ಐತ ಶಬ್ದ ಎನ್ನನ್ನು ಅನ್ನಂತೆ ಉರುತ್ತೊಂದು ಓ ಕಾಜಿದ ಸೇಲದಮ್ಮ ಏನನ್ನು ಸೇಲದಾಲು ಬಂಡ ಜಾಗ್ರತೆ ಯಾನು ಕಾಜಿನ ಸುಬ್ಬಿಯಮ್ಮ ಭಾರಿ பொருள் தப்புதல் ಸುಬ್ಬಿಯಮ್ಮ புதருக்கு தக்க ರೂಪ దా ఎన్న ಬೇರ ಪೊಂಜೋನಕಲು ಒಟ್ಟಿಗೆ ನಿಕ್ಕ ಆನಂಜೋ ಎಂಟದಾದಾಜಕೆಯ ఒక ఎకడి యాన దూరడు తూనగ నిన్న కైతలిత్తిని ಒಂಜಿ ಆಂಜೋವತ್ತ ಅವು ಎನ್ನ ಅಪ್ಪಾಜಿ ಒನಸಕನೇರೆ ಇಲ್ಲಡೆ ಪೋಯಿರು ವನಸಿ ವನಸಿ ಎಂಕಲ ಜೋರು ಬಡ ಒಂದುಂಟು ಆರ್ಕಂತಿ ವನಸಿಡೆ ಎಂಕಲ ಒಂತೆ ಕೊರುವನ ಐಕದಾನೋಡು ಒಟ್ಟಿಗೆನೆ ಉಂಕ ಸುರುಕು ಈ ಏರುಪನ್ ಯಾನ ಯಾನು ಭೂಮಿದ ಮಿತ್ತು ಜತ್ತು ಬೈದಿ ಶಿವದೂತಗಳಿಗೆ ಓಹೋ ಆಂಡ ಸುಬ್ಬಮ್ಮ ಎಂಕ ನಿನ್ನ ತೂನಗ ಎನ್ನ ಮನಸ್ಸು ಚಂಚಲ ಒಂದುಂಡು ನಿನ್ನ ಒಟ್ಟಿಗೆ ಉಪ್ಪೊಡು ಪಂಪಿನ ಬಯಕೆ ಒಂದುಂಡು ನಿನ್ನ ಈ ಕೊಲ್ಲು ಎಂಕ ಮರಳ ಪತ್ತಾಳೆ ಗುಳಿಗ ದಾನಿ ಎನ್ನಡ ಈತ ಬೆಂಕುಡು ಪಾತಿರನು ಎನ್ನ ಪೊರ್ಲು ಬೊಯ್ಯಿ ಮರಳಾತನ ಯಾನು ಈತೆ ಪೊರ್ಲತ್ತು ಯಾನು ನನಲ ಮಸ್ತ್ ಪೊರ್ಲುಲ್ಲೆ ಆ ಪೊರ್ಲುನು ಈ ತೂಪನ ವಾರಣೆದ ತುಂದಗನೆ ನನಲಾ ಬೋಡು ಪಂಪಿನಾಯೆ ಯಾನೆ ಅಂದ ನಿನ್ನ ನಾತು ಪೊರ್ಲುನು ಈ ತೋಜಾವೆ ಪನ್ನಗ వచ్చింది యాను పలువేనా ಆತ್ನ ಆಸೆನ ಗುಳಿಗ ನಿನ್ನ ಆಸೆನು ಯಾನು ನೆರವೇರಾವೆ ನಿನ್ನ ಚಂಚಲವಾಯಿನ ಮನಸ್ಸುನು ಈ ಜಾಗಿಡೇ ಉಂತಾವೆ ಇಂದ ತೂಲ ಎನ್ನ ಪೊರ್ಲುನು ತೂಲ ಒರ ಕಣ್ಣು ಮುಚ್ಚಿಗೆ ಸುಬ್ಯಮ್ಮ ಈ ಗುಳಿಗನೇ ಕಣ್ಣು ಕಟ್ಟ ಒಲ್ಲರು ತೋಜಾವೆ ಬಂದಿದೆ ಮಾಯಕದ ಗೊಬ್ಬರ ಸುಬ್ಯಮ್ಮ ಎನ್ನ ಪೊರ್ಲುಗು ಮರಲಾಯನ ಎನ್ನದನೇ ಮರಳು ಕಟ್ಟ್ಯಾನ ಅಪ್ಪೆಯಾನು ಗೌರಿ ಉಗ್ರನು ಉದಿತಿನ ಮಾಯೆ ಜೈ ಮಹಾದೇವಿ ದುಷ್ಟೆರೆ ಅಳಿಪುನ ಶಕ್ತಿ ಸಾರ ಕೈತಾ ದೇಖಿ ಪೀತಾ ಮಿತ್ತಿ ಕುಲುದಿ ಮಾಯೆ தப்பானு என்னுடைய நாராயண தேவேர் அப்பனத மெத்து ಇರಬೇಟಿಗಾದೆ ಸಂಚಾರಡುತ್ತಿನಾಯೇಯಾನು ಅಂಡ ಈ ಗರ್ಭದ ಸಂಕುಳು ಈ ಎದುರಾಣಗ ನಿಜ ರೂಪನು ತೆರೆಯಂದೆ ಪೋಯನೇ ಅಪ್ಪೆ
ಮಾಪು ಮನ್ಪಯ್ಯಾರ ಗುಳಿಗ ಗುಳಿಗ ಭಯ ಮಲ್ಪಡ ಒಂದು ದೈವ ಸಂಕಲ್ಪ ನೆಟ್ಟು ಈ ನಿಮಿತ್ತ ಮಾತ್ರ ಆದಿಮಾಯನ ಅಪ್ಪಣೆನು ಬದೊಂದು ಮಾಯಾಲೋಕೊಡ್ದು ಸೀಮಾ ರಾಜಗು ಸುಬ್ಬಮ್ಮ ಆದ ಜತ್ತಿನಾಲಿ ಯಾಲ ಜತ್ತಿನಂತ ಮುಖ್ಯ ಉದ್ದೇಶನೇ ನಿನ್ನಲ ಎನ್ನಲ ಧರ್ಮತತ್ವ ನಡಪು ನಕ್ಲೆಗು ಗುಳಿಗ ಬಿಟ್ಟು ಕೊರಿಯರೆ ಉಗ್ರ ರೂಪಡು ಉಂಟಿಯನ ಆ ನಿನ್ನ ಉಗ್ರತ್ವನು ಶಾಂತ ಮಲ್ಪರೇನೆ ಈ ಅಪ್ಪನ ಭೇಟಿ ನನ್ನ ದುಂಬು ಭೂಲೋಕಡು ಈ ಉಗ್ರ ರೂಪಡು ಓಲು ಉಂಗುಷ್ಟ ಊರುವನ ಅಲ್ಪ ನಿನ್ನೊಟ್ಟಿಗೆ ಈ ಚಾಮುಂಡಿಲ ಉಪ್ಪೋಲು ಪಂಪಿನವು ಯಾನಿತ್ತೆ ಉಂಗುಷ್ಟ ಊರಿ ಜಾಗೆ ಕಾಂತಗೌಡಿನ ತೋಟ ಮುಲ್ಪ ನಮ್ಮ ನಿನ್ನ ಆಸೆ ಪ್ರಕಾರ ಒಟ್ಟಿಗೆ ನಿಲೆ ಆವು ಚೌಡೇಶ್ವರಿ ಗುಳಿಗ ಪಂಪಿನ ಪುದರಡು ಮೂಲ್ತ ಜನ ಮಂದೆಗು ಕಾರ್ಣಿಕನು ತೋಜಾವಡು ಅಪ್ಪ ಚಾಮುಂಡಿ ಇದೇ ಕೈತ್ತಲು ಉಂಟದು ಜನಮಾನಿಯನ್ನು ಕಾಪು ರಕ್ಷಣೆ ಮನ್ಪುನ ಕಾರ್ಯ ದಿಕ್ಕಿನೇ ಎನ್ನ ಭಾಗ್ಯ ಅಪ್ಪೆ ಈ ಕ್ಷೇತ್ರ ಏರ ಕಾಲ ಮುಟ್ಟಗಲ ಕ್ಷೇತ್ರ ಪಾಲೇ ಆದ ಮೇರಪ್ಪೆ ಭಕ್ತಿ ಭಕ್ತರಿಗೆ ಇಂಬರು ಕೊಡ್ಪೆ ಈ ಕೈಯಾರೆ ಕೊರಿಗಂದನೆ ಯಾರು ಪಲಿಪಾವೆ ವಾ ಕಷ್ಟಗಲ ಚಾಮುಂಡಿಗಳಿಗೆ ಉಲ್ಲೇರೆ ಪಲ್ಪಿನೇನೆ ಪಲ್ಪಾದು ಕೊಡ್ಪೆ ಈ ಜಾಗಡೆ ಮಾತ್ರ ಆಯ್ತು ನನ್ನ ತುಂಬತ್ತಗ ಪರಶುರಾಮರಿ ಮಣ್ಣು ತುಳುನಾಡಿಡ್ಲ ನಮ್ಮ ಭೇಟಿ ಆಯರುಂಡು ಅಲ್ಪಲ ಚಾಮುಂಡಿಗಳಿಗೆ ಸುಬ್ರಹ್ಮಗುಳಿಗೆ ಚೌಂಡಿಗಳಿಗೆ ಪಂಪಿ ಪುದರಡು ನಮ್ಮ ಕಾಣಿಕನ ತೋಜಾಗ ಅಪ್ಪ ಆಂಡ ಎನ್ನ ಈ ಘಟ್ಟದ ಸಂಚಾರ ಇಡಗೇ ಮುಗಿದಿಜಿ ಈ ಕ್ಷೇತ್ರ ಎನ್ನ ಶಕ್ತಿದ ಅಂಶನದಿದೆ ಯಾರು ತುಂಬರಿಪೆ ಅಂಜನೇ ಅವಳು ಈ ಪೋಯಿನಲ್ಪ ಬತ್ತಿನಲ್ಪ ಆ ಮಹಲಿಂಗೇಶ್ವರ ದೇವೆರ್ನಲ ಎನ್ನಲ ಬೇಸಾಯ ಏ ಪಗ್ಲಾನಿ ಕೂತು ನಿನ್ನ ಗಾಳಿ ಸೋಂಕು ಎನ್ನ ಧರ್ಮ ರಕ್ಷಣೆದ ಬೇಸಾಯ ಅದುಪ್ಪಡು ಓದುಬಲ ಗುಳಿಗ ನಿಕ್ಕು ಮಂಗಳಾವಡು ಓ ಗೌರಿ ನಾರಾಯಣಿ ಅವತಾರ ಮುರುಸೆ ಗಿಡ್ಡಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆ ಸಿಂಹರಾಜ ಪುಟ್ಟುಗೆ ಬೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಸಿಂಹರಾಜ ಪುಟ್ಟುಗೆ ಬೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಮುರ್ತ್ಯಪ್ಪೆ ಕಿಲರಡು ಪುಟ್ಟುಂಡೆಗೆ ಉರಿದೊಂಬುದ ಪೊರ್ತುಡು ಲಕ್ಕೊಂಡೆಗೆ ಸಿಂಹರಾಜ ಪುಟ್ಟುಗೆ ಬೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಕೈಲಾಸ ಜತ್ತುಂಡೆ ಭೂಲೋಕ ಬುಕ್ಕೊಂಡೆ ಕೈಲಾಸ ಜತ್ತುಂಡೆ ಭೂಲೋಕ ಬುಕ್ಕೊಂಡೆ ಅಂಬರ ಮರ್ಲೆ ಅವತಾರ ಪೂಸೆಗೆ ಕುರಿಕೂಟದ ಸಿಂಗಾರ ಆ ಓಡುಗೆ ಶಿವದೂತೆ ಗುಳಿಗೆ ತಿರುತಿ ಪಿಲದ ತುಡಾರು ಅರ್ಲೋಡುಗೆ ಅವತಾರ ಪುರುಷೆ ಕಟ್ಟೆರ್ದು ಕಟ್ಟೆಗೆ
ಬಾಯಿ ನುಡ್ಕೊಂಡೆಗೆ ಕಾರ್ಣಿಕದ ಸ್ವಾಮಿ ಶಿವದೂತೆ ಗುಳಿಗೆಗೆ ಸಿಂಹರಾಜ ಪುಟ್ಟುಗೆ ಬೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಸಿಂಹರಾಜ ಪುಟ್ಟುಗೆ ಬೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಅಂಬರಾಮಲ್ಲೇ ಅವತಾರ ಪುರುಷೇ ಕಿಂದಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆ ಸಿಂಹರಾಜ ಪುಟ್ಟುಗೆ ಬೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಸಿಂಹರಾಜ ಪುಟ್ಟುಗೆ ಬೆಪ್ಪುರಾಜ ಕಟ್ಟಿಗೆ ಹಿಂದೆಗಿಲ್ಲೊಂಡೆ ಶಿವದೂತೆ ಗುಳಿಗೆಗೆ ಮೂರ್ತ್ಯಪ್ಪೆ ಕಿಲರು ದೈವದ ಆರ್ಭಟನೊಂದು ಅಂಬಲ ಮರ್ಲನ ಮರ್ಲಗು ಪ್ರಕೃತಿಯೇ ಅಡಿಮೇಲಾವೊಂದುಂಡು ಶಿವಾಂಶ ಸಂಭೂತೆ ಮಾಯಾಲೋಕದ ಮಾಮಲ ದೈವ ಶಿವದೂತೆ ಗುಳಿಗೆ ಎನ್ನ ಸತ್ಯದ ತುದರೆ ತಿಮ್ಮೆರ ದೃಷ್ಟಿ ಗುಳಿಗರ ದಿಟ್ಟಿ ಕಾಲ ಶಕ್ತಿ ಸಾಗರನೆ ಹರುವೆ ಗಂಡ ಬಡವುಡೆ ಹರುವೆ ಬಡವಾಂಡ ಏರಲ್ಲ ಉದಯೇ ಜಗುಳಿಗೆ ಜಗುಳಿಗೆ ಶ್ರೀಗಲಿಗುಡು ಹರಿವೆನು ಕರೆದೆ ಜಗುಳಿಗೆ ಜಗುಳಿಗೆ ಸ್ವಾಮಿ ಬೆಳಗಾವ ಭಕ್ತಿಡೆ ರೂಪದಾರತಿ ಆರತಿ ರೂಪದಾರತಿ ಉಳಿದ ಸ್ವಾಮಿಗೆ ಬೆಳಕವ ಆರತಿ ಆರತಿ ಉಳಿದಗೆ ಆರತಿ ಗಂಧದ ಕಟ್ಟಿ ಪೊತ್ತಲೆ ಮಲ್ಲಿಗೆ ಪೂ ಮಾಲೆ ಐತ ಬರುತ್ತದೆ ದೀಪ ಉದಿಪದೆ ಗಂಧದ ಕಟ್ಟಿ ಪೊತ್ತಲೆ ಮಲ್ಲಿಗೆ ಪೂ ಮಾಲೆ ಐತ ಬರುತ್ತದೆ ಕೇಪ ಪೂತ ಪುಷ್ಪರಾಯಿನಗೆ ಸಂಗದು ಶಿವದೂತ ಗುಳಿಗಗೆ ಆರತಿ ರೂಪದಾರತಿ ಉಳಿದ ಸ್ವಾಮಿ ರೂಪದಾರತಿ ಶಿವದೂತೆ ಗುಳಿಗಗೆ ಆರತಿ
ಬೆಳಕ